ಹಿತವಾಗಿ ನಗಲು ಬಾರದೆ, ಹಿತವಾಗಿ ನಗಲು. ಆ ಪದ್ಯ ಎಂಕ್ಲೆ ದೀನೆ ಐನಲ್ಲ ಬರ್ಕಾತ್ರ ಮಂಡ ಇಟ್ಲ ದೀನ ಅತ್ತ ಮಗ ಆ ನಂಗೆ ಭೇದ ಉಂಟು ಬಲ್ಲಿ ಮಗ. ಇಂಕು ಭೇದ ಭಾವ ಇಜ್ಜಿ. ಎಂಕು ಪೂರಾ ಕಲಾವಿದರ್ನ ಬೋಡ ಇಂಕು. ಮಾತ ತಂಡದ ಕಲಾವಿದರ್ನ ಎನ್ನ ಕಲಾವಿದರನ್ನು ಎನ್ನುನೆ ಯಾನು ಬೋಳಾರಾದರೇನು, ವಾಮಂಚೂರು ಆದರೇನು, ಪಡೀಲು ಆದರೇನು, ಸಾಯಿ ಕೃಷ್ಣನಾದರೇನು, ನಗಬೇಕು ನಾವು ಮೊದಲು, ಮಾತಾಡಲು ಎದೆ ಭಾಷೆಯ ಅರಿವಾಗಲು. ಕರ್ಮ ಬಾಯ್ ಬಿಡಲ, ಪೊರ್ಗುಣ್ ಬಿಡಲೆ ಮಂಡಲ ಮನವೇ. ಈ ಭೂಮಿ ಬಾಯ್ ಬಿಡಲಿ. ಕರ್ಮದಿಂದ ಏತ್ ಶೋಕದ ಪದ್ಯ ಮರಿ ಲಗಾಡಿ ಕೊರ್ನಿ ಮರಿ ಯಾತಲ ಹಾಕಿದ ಪದ್ಯ ಮಗದು ಏತ್ ಶೋಕದ ಪದ್ಯ. ಆಕಾಶವೇ ಬೀಳಲಿ ಮೇಲೆ ನಾನೆಂದು ನಿನ್ನವನು, ವಾ ವಾ ವಾ. ಭೂಮಿಯೇ ಬಾಯ್ ಬಿಡಲಿ ಇಲ್ಲೇ ನಾನಿನ್ನ ಕೈ ಬಿಡೆ. ನೀನಿರುವುದೇ ನನಗಾಗಿ ಈ ಜೀವ ನಿನಗಾಗಿ. ಆತು ಶೋಕದ ಪದ್ಯನು ಬೇ ಆಕಾಶವೇ ಬೀಳಲಿ. ಕಾಚಾಂಡ ಬಲ್ಲನು ಪೂಜಾ ಎಲ್ಲ ಕೈ ಬಿತ್ತಿದ್ದಾನ. ಹಾ ಕಾಚವೇ ಬೀಳಲಿ ಮೇಲೆ ಎಲ್ಲ ಒಂದೇ ಒಂಜಿ ಪದ್ಯ ಬಂದ್ರೆ ಬಿಡ್ಬಿಜೇರಿ ನಾಯೆ ಮುಕ್ಕುಲ್ನ ಡಿಮಾಂಡ್ ಕಮ್ಮಿ ಆಪು ಮಗ ಹೆಂಗ್ ಗೊತ್ತಿದ್ಯಾ? ಡಿಮಾಂಡ್ ಕರ್ಮ ನಿನ್ನ ಈ ಆ ಕಾಚಾಲ ಬರೋಣ ಹೋಗಿ. ಹೆಂಗ್ ಬೇತೆ ಗೊತ್ತಿದ್ಯಾ? ಮನೆಗೆ. तेरी मेरी तेरी मेरी तेरी मेरी कहानी, तेरी मेरी तेरी मेरी तेरी मेरी कहानी. ಆ ಪುಂಜೋಲ ರಟೆ ಗೀಟ್ ಬಂದು ಈಗಿನ ರೈಲ್ವೆ ಸ್ಟೇಷನ್ ಮುರಿಯೋದ್ರ ಮರ್ಲ. ಹೆಂಗ್ ಬೇಕಾದ್ರೆ ಸಿಂಗ ಗೊತ್ತುಂಡು. ದೇವರ ಪತಿ ಒಂದು ಡೂಯಟ್ ಸಾಂಗ್ ಕಮ್ಮಿ. हमारा लेडी सिंगर है. और इन्हें ये तो चेन्नई में आया. ಚೆನ್ನೈ ಮನೆ ಕರ್ಮ ಜಲ್ದಿ ಈ ಬಸ್ ಭಕ್ತಿ ದೇವತನ ಭಕ್ತಿ ಬನ್ನಿ ಬನ್ನಿ ಭಕ್ತಿ ದೇವ. ಮತ್ತೆ ಬನ್ನಿ ಬನ್ನಿ ಆಗ್ತಿದೆ. ಒಂದು ಕಾಲಘಟ್ಟದಲ್ಲಿ ಕಾಲಗಟ್ಟೆ ಸಿಗಲ್ಲ ಅಂತ ಒಂದು ಬೇಗ ಒಂದು ಅದೇ ಅಡಚಣೆಗಾಗಿ ಕ್ಷಮಿಸಬೇಕು. ಅಡಚಣೆ ಏರಲ್ಲ, ಅಡಚಣೆ ಇನ್ನೇ ಅಡಚಣೆ ಬೇಗ ಬನ್ನ. ಹಾ ಒಂದು ಬಹುಜನರ ಅಪೇಕ್ಷೆ ಮೇರೆಗೆ ಒಂದು ಹಾಡು. ಅಪೇಕ್ಷೆ ಏರಲ್ಲ, ಅಪೇಕ್ಷೆ ಎಂಕಲ್ಲ ಮಾತ್ರ ಅರ್ಜೆಂಟ್ ಅಪೇಕ್ಷೆ ಮಗಲೇ. ಹಾ. ಐಟ್ಲಾ ಪರಬೇಸ ಐತಿ. ಹಾ, ಬನ್ನಿ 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 ಬನ್ನಿ. ಗುರುವಾರ ಬಂತಮ್ಮ ಇಂದು ಬರುವನಮ್ಮ ಎಲ್ಲಂಗಿ ಬರುವನಮ್ಮ ಬರುವನಮ್ಮ. ಆಲೆ ಕೊಡು ದೇವಿರ ಬಂದ ಒಂಜಿ ವಾರ ಕರಿಯು ನಾನು ಭಾಷೆ ನಂಗೆ ವಾಚಿನ ಮಾರ ಕಣ್ಣು ಗುರ್ಲ. ಕಣ್ಣು ಗುರು ಕಣ್ಣು ಗುರು ಬೇಡ. ದಾದೆ ಆರ್ಕೆಸ್ಟ್ರಾ ತೂಜಾರ ಧರ್ಮಗತ್ತ ಇರ್ ಟಿಕೆಟ್ ದೇತು ಬೈದಾರ, ಈರ್ ಟಿಕೆಟ್ ದೇಜಾರ ಆಂಡ ಯಾನು ಪೇಮೆಂಟ್ ಕೊಡ್ಪೇರು. ಐನೊಂಜಿ ಮೇಕ ಪನೋಡಿ ಮಾರ ಅತ ಓ ದೇವರೇ. ಅದ್ಭುತವಾಯಿನ ಕಲಾವಿದರು ಉಳ್ಳೇರು. ಅಲ್ಪ ಅಲ್ಪ ನಮ್ಮ ಪನ್ಪುರಿ ನಮ್ಮನೆ ಕಲಾವಿದರು ಪೂರ ಅದ್ಭುತವಾಯಿನ ಕಲಾವಿದರು. ನಿಮ್ಮೆ ಪೀಮೇಟ್ ವರೆ ಉಂತೊಂದೆ ಬಂಜಿ ದುಮ್ಮುರು ಕಾಯಿಲೊಂಜಿ ಮಾಮಲ್ಲ ಕಲಾವಿದರು. ತೆಲೆಯ ಮರೆಯ ಕಾಯಿ ಕಾಯಿ రోటరీ క్లబ్, రోటరీ క్లబ్ ఆయన ಭಾರಿ ಪೂರ ಟ್ಯಾಲೆಂಟ್. ಬಂದ. ಒಂಜಿ ಮನ್ನಾಡೇನ ಒಂಜಿ ಪದ್ಯ ಬಂಡೆ ಪೂರ ಇಲ್ಲಡೆ ಹೋಯಿ. ಇಲ್ಲ ಗೆತ್ತಿನ. ಮತ್ತೆ ಮೇಲೆ ಸ್ಟಾರ್ಟ್ ಮಾಡ್ಕೊಂಡು ಲೇಟ್ ಆಗ್ತದೆ. ಕೇಂದ್ರ ಸಂತೋಷ ಪಡೆದು ಇಲ್ಲಡೆ ಮನ್ನಡೇನ. ಮನ್ನಡೆ ಮೇಡಮ್. ಕಿಶೋರ್ ಕುಮಾರ್ನ ಪಂಪ ಒಂಜಿ ಪನಮ್ಮ. ಒಂಜಿ ಒಂಜಿ ಕಂಠ ಮೂದು ಬರಡು ಕುರುಂದ ಪದ್ಯ. ಜೊತೆಗರುಡ ಚಿಂಗಾರಿ ಚಿಂಗಾರಿ ಕೋಯಿ ಭಡಕೆ. ಓ ಪದ್ಯ ಹೀರೆ ಬಂದ ಖಾಲಿ ಬಾಯಿ ಮಾಡ್ತಾರೆ. ಆಯ್ತು, ಅವು ಅಂಚ ಕೊರ್ನ ಮಣ್ಣಲ್ಲ. ಸಾರೆ. ಸ್ಟಾರ್ಟ್ ಸ್ಟಾರ್ಟ್. दिल के पास तुम रहती हो आज ही। ಯಾನ್ ಪಾತೆರೆ ಬನ್ನತ್ತೆ ಪದ್ಯ ಬನ್ನಿಯರೆ ಬನ್ನಿ. Singing the song. ಪದ್ಯ ಬಲ್ಲ ಮಾರ್ರೆ. ಪದ್ಯನೇ ಪನ್ಯ. ಮಗ. ఆయన ಒಂಜಿ ನ್ಯೂನತೆ ದಾದ ಬಂಡ ದಾದ ನ್ಯೂನತೆ? ಆಗ ನಮ್ಮ ಲೆಕ್ಕ ಜಾಯಿಂಟ್ ಮಲ್ತ್ ಪನ್ಯರೆ. ಮಗ ಜಾಯಿಂಟ್ ಮಲ್ಪರ ಕೂತ್ ಬಾಡಿ ತಗಲ್ ಬರ. ಬಾಂಡ ನಮ್ಮ ಮಲ್ತ ನೋಡಿ, ಇದನ್ನ ಕೇನ್ ನೋಡಿ, ಇದನ್ನ ಒಂಜ ರೇಡಿಯೋ ಬಂದ್ ಮಲ್ಪು. ಮಗ. ಇದನ್ನ ಹಾಲ್ ಬಂದು ಪೋ. ಬಾಲೆ ಜೋಶ್. ಇಂಚ ಬಂದಿನಿ. ಜೋಶ್. ನಿಜವಾದ ಪದ್ಯ. ಹಾ. ಪಲ್ ಪಲ್ ದಿಲ್ ಕೆ ಅವು ಪದ್ಯ. ಹೈ ನಾ ಬಂದಿನಿ ಹಲ್ ಪಲ್ ಕುಲ್ ಲಕ. ಜೋಶ್ ಬೋಡು ಮಾರ್ರೆ. ಏ ಬಿರೆ ಇಂಚ. चाहे कोई मुझे जंगली खाए, तूने मुझे भिंगरी खाए, ए प्यार की दो पानों से गिरे तो मैं तो कहाँ चले. ನಾಯಿದ ಇಂಜೆಕ್ಷನ್ ಪಗರ್ದನ. ಹೇ, ಬೆಂಡೆಕಾಯಿ ತೊಂಡೆಕಾಯಿ ತೋಟದಲ್ಲಿದೆ, ಬೆಲ್ಲ ಬೆಲ್ಲ ಉಂಡೆ ಉಂಡೆ ಡಬ್ಬದಲ್ಲಿದೆ, ಕೊಯ್ ಕೊಯ್. ನಾನು ಕೈಗೆ ತೆಗ್ಗಿದ್ದೆ ಮಾರ್ರೆ ಕೆಟ್ಟು. ದೋಸ್ತಿ ಅನ್ನ ಮಗ. ಏರು? ಕಾಯಿ. ಏರ್ ಬಣ್ಣ. ಈ ಬಂಡ ದೋಸ್ತಿಂದ. ಕಾಯಿ ಕಾಯಿ ಬಣ್ಣ ಗುರ್ತ. ದೋಸ್ತಿ. ಏರ್ಲ ಪನುಚಿ ಎನ್ನ ದೋಸ್ತಿನ ಈತು ಮರಲೇನು ನೆಂಕಿನಿ ಗೊತ್ತು. ರಾಹುಲ್. ಗೊತ್ತಿತ್ತು ಮೇ. ದಾಲಾದ ನಿಗ್ಲ ನಂದು ಕ್ವಶನ್. ಯಾನ್ ಗರಿಗರಿಗೆ ಬತ್ತು ಒಂದು ಪೋಪೇತ ಒಂದು ನಿಕ್ಲೆ ಪುರ ಅಧಿಕ ಪ್ರಸಂಗ. ಈ ಫಸ್ಟ್ ಟೈಮ್ ಇಡ ಬೈದ. ಎಸ್. ಅವುವೇ ಅಧಿಕ ಅವಸರ. ಮಲ್ಲ ಜೇಬ ಪಾತಿ ಬಿಸಿಲು ಕಾರ್ಯ ದುಲ ಬೊಕ್ಕ ದಾದ ಗೊತ್ತು ಜೇರನ್ ತೋಡೆ ವಿಶೇಷವಾದ ಗುರುಭಕ್ತಿ. ಗುರುಭಕ್ತಿ ದೇವಡು ಅಪ್ಪೆ ಮಾಡಿದ ಬಕ್ಕ ತಿಕ್ಕುನ ದೇವರ ಬಂಡ ಗುರುಕು. ಖಂಡಿತ. ಆ ಗುರುಭಕ್ತಿ ಏರ್ದೇನ ಆ ಎತ್ತರ ಬೋಪೆ. Yes. ಎತ್ತರ ಬೋಪೆ ಆಯಲ ಬೋಪೆ ಎಮ್ಮೆಲ ಬೋಪೆ ಎಮ್ಮೆ ಮೇಲೆ ಬೋಪೆ ಆಯಲ ಬೋಪೆ ಆಯಲ ಎಲ್ಲಿ ಕಟ್ಟುವೆ ಮೇಲೆ ಎಲ್ಲಿ ಕಟ್ಟುವೆ ಆಯಲ ಕಾಸಟ್ಟಿ ಕಟ್ಟುವೆ ಮೇಲ ಆಯಲ ಜಾಗ ದೆಪ್ಪೆ ಮೇಲ ಜಾಗ ದೆಪ್ಪೆ ಎಂಬೆ ದೆಪ್ಪೆ ಆಯಲ ದೆಪ್ಪೆ ಕಾಸಟ್ಟಿ ಕಟ್ಟುವೆರಪ್ಪ ಕಾಸಟ್ಟಿ. ಅವು ಇಮೆ ತಗಲ್ ಮಾತ್ರ ಅಟ್ಟಿ ಕಟ್ಟು. ಆమె ತಗುಲು ಅಟ್ಟಿ ಕಟ್ಟು ನಮ್ಮ ಪಂಪು చేరు ಮಗ. ಅಂಚ ಎಂಡ್ ಆಫ್ ನಾವು ಗುರುಭಕ್ತಿ ಎಂಚ ಅಂತ ಕೇಂದ್ರ ಗುರುವಿನ ಗುಲಾಮನಾಗುವ ತನಕ ದೊರೆಯದನ್ನ ಮುಂಕುತ್ತಿ. వండ ಸಮದ ಮುಂಕುತಿ ಕರ್ಮ ಮುಂಕುತಿ ನಿನ್ನ ಬಾಲ ಬಂಡೇಶ್ವರ ಪದ್ಯ ಹೋದ್ರ. ಆಗ ಪದ್ಯ ಹೇಳ್ರಿ ಗೊತ್ತಿದ್ಯಾ? ಇವನ್ ಮಗ? ದಾಸಿಯರ್ನ ಪದ್ಯ ಮಾರೆ ಒಂಜಿ ಲಿರಿಕ್ಸ್ ತಪ್ಪರೆ ಅಲ್ಲಿ. ಇವನ್ ಮಗ. ಗುರುವಿನ ಗುಲಾಮನಾಗುವ ತನಕ ದೊರೆಯದಣ್ಣ ಮುಟ್ಟತಿ ದೊರೆಯದಣ್ಣ ಮುಟ್ಟತಿ. ಸಾರ್ವಜನಿಕರಲ್ಲಿ ಒಂದು ನಂತಿ ಒಂಜಿ ಕಡಪತಿತ್ತು ನಮ್ಮ ಬ್ಯಾದ ಕಡೆ ಅಡಪೆ. ದಾಸರ ಪದಕುಲೇನಿ ಅಪ್ಪಲ. ಸರಿ. ಬಾರಿ ಆಲೋಚನೆ ಮಾಡ್ಕೊಂಡು. ತಪ್ಪ. ಮುಕ್ಕುತಿ. ಮುಕ್ಕುತಿ. ಹ್ಮ್. ಐಟ್ಲ ಪಲ್ಲವಿಡಿ ಸರ್ ಮಿತ್ತುಪ್ಪುನ ಗುರುಭಕ್ತಿ ಉಳ್ಳತೆ. ಹ್ಮ್. ಒಂಜಿ ಬೇತನೆ ಸರ್. ಉಪ್ಪಡ ಬ್ರಾಕೆಟ್ ಉಪ್ಪಡ. ವಿಷಯ ಕೇಳಿ ದಾರಪ್ಪ ನಿನ್ನೆ ಎಂಗ್ಲ ಎಂ ಆರ್ ಬೆಲ್ಗ್ ರಜಪಾಲ್ ಸೀದಾ parlour ice cream. Correct, ice cream order ಮಾಡಿ ತಿನ್ನೊಂದಿಲ್ಲ ಸರ್, ಜಸ್ಟ್ ಆಮೇಲೆ ಟೇಬಲ್ ತುಪ್ಪ ಏರ್. ಏನು? ನಮ್ಮ ಪಲ್ಲವಿಡಿ ಸರ್ ಏನೋ ಒಂದು ಗುರ್ತೇ ಜನ ಆನೊಟ್ಟುಗಳು ಒಂದು ಐಸ್ ಕ್ರೀಮ್ ತಿನ್ನೊಂದು. ಎಲ್ಲ ಬಿಡಿ ಐಸ್ ಕ್ರೀಮ್ ತಿನ್ಕೊಂಡು ಎಂತುವುದು ಈ ಎಂ ಆರ್ ಪಿ ಅಲ್ಲಿ ರಜೆ ಬಾರ್ದು ಪನ್ನೀರ್. ಸರ್. ಪಲ್ಲ ಬಿಡಿತಾರೆ ಬರಿಜತ್ತೆ ಮಾತಾಡ ತಿಂತಾರೆ. Correct. ಬೊಕ ಕೋಡೆ ಅಲ್ಲೊಂಜಿ.